ಹಾಯ್ ಮಾತೆಲ್ಲ ಎಂಚೊಲ್ಲರು ಯಾ ಮಸ್ತ್ ಹುಷಾರುಲ್ಲ. ಗುಡ್ ಮಾರ್ನಿಂಗ್. ಕಾಣೆ ಚೂರು ಬೇಗನೆ ಲಕ್ಕಿನ ಆಜರೇಕ್ ಲಾಕದಿನಿ ಒಂಜಿ ದಾನಲ್ಲ ಸ್ಪೆಷಲ್ ಮಲ್ಪುಗ ಅಂತ ಟಿಫಿನ್ಗೆ ಅಂಚ ಲಕ್ಕನ ಚೂರು ಉದಾಸಿನಾಡು. ಒಂದು ಉಪ್ಪು ಕಾಯಿ ಮುಂಚಿ ಲಿಂಬೆ ಬೊಕ್ಕ ಎಣ್ಣೆ ಪಾಡ್ದು ಪಾಡಿಯ ನಾನು ನೀರು ಕೊದ್ದಿ ಬೊಕ್ಕ ಅರಿ ಪಾಡು ಅರಿ ಆಲ್ರೆಡಿ ನೆನೆದೀತು ಮತ್ತೆ ಆಯ್ತು ಪಾಡು ನಾನು ಆಯ್ತು ಐಡೇಟ್ ಯಾಲ್ನ ಪಪ್ಪಲ ನೀರು ಕಂಡ್ರೆ ಪಿದಾಡಿಯ ಪನ್ನೀರ್ अय्या यहाँ पास चल रहा है कटवा बना फर्स्ट पन्नीर आई కొంచెం अरे किधर से आता है यार मुदाले लोग चलो चलो ತುಂಡು ಮಲ್ತಾ ಅದು ಮಂಜಳದ ಪುಡಿ ಪಾಡು ಅಲ್ಪ కొంచెం ಉಪ್ಪು ಅದು ಇವತ್ತು ಮಿಕ್ಸ್ ಮಾಡ್ಬಿಡೋದು ಮಿಕ್ಸ್ ಮಾಡಿಲ್ಲ ಅಲ್ಪ కొంచెం ಮುಂಚಿನ ಪುಡಿ ಖಾಲಿ ಮುತ್ತಿ ಅಯ್ಯೋ ಅಯ್ಯೋ ಮುಂಚಿನ ಪುಡಿ ಪಾಡು ಮಿಕ್ಸ್ ಮಾಡ್ತದೆ ಎಣ್ಣೆ ಹಾಕಿ ಖಾಲಿ ಫ್ರೈ ಮಾಡ್ತೇನೆ ನಾನು ತವಾಡು ಇಂಥ ಒಂದು ಫ್ರೈ ಮಾಡ್ಕೊಡೋಡಿ ಹೀಗೆ ಅಂದ ಕೊತ್ತಂಬರಿ ಬೊಕ್ಕ ಪುದೀನ ರಡ್ಲ ಒಂತೆ ಒಂತೆ ಫುಲ್ ರಾತ್ರಿಡಾ బిర్యానీ రెడీ ఇంత గెట్టదు తిన్నాను ಹೆಂಗೆ ಮಸ್ತ್ ಇಷ್ಟ ಆದಿತ್ತು ಆಮೇಲೆ ದಿನ ಫಸ್ಟ್ ಟೈಮ್ ಮಲ್ಪನ ಮಸ್ತ್ ಟೇಸ್ಟ್ ಆದಿತ್ತು ನಾನು ಹೆಂಗೆ ಎಂಚ ಬೂಡ್ ಅಂಚ ಮಲ್ತೀನಿ ನಿಕ್ಲಿಗೆ ಎಂಚ ಬೂಡ್ ಅಂಚ ಮಲ್ಪುಲೆ ತುಲೆ ಮಲ್ತುಲೆ ಅದೇ ಮಮ್ಮೆ ಎಡ್ಡೆ ಆತನತ್ತೆ ಅಮ್ಮ ಒಳ್ಳೆ ಎಡ್ಡೆ ಆತನತ್ತೆ ಆತನ ಇದ್ದ ಮನೆ ಆಯ್ತು ತಿನ್ನೋದಿಲ್ಲ ಸುದ್ದಿದ ಅಂತ ನಾನು ತಿಂದು ನಾಯಿಲೆ ನುಪ್ಪಾಡಿಯ ಅಮ್ಮ ಪಾಪ ಕೊಟ್ಟಾರ್ದು ನಿಚ್ಚರು ನನ್ನ ಫ್ರೆಶ್ ಆದ ಬೇಲೆ ಇಪ್ಪಿದಾರೋಡು ನನ್ನ ಸೀರೆ ತೋದೇನು ಟೀಚರಿಂದ ಏನು ನೊಚ್ಚಿ ಬಾಜನಪುರ ದೆಕ್ಕದು ಫ್ರೆಶ್ ಆದ ದೇವರಿಗೆ ದೀಪದಿ ಇದು ತಿಕ್ಕಂಡ ಕೆಲವರ ಬುಕ್ ಹೋದ್ವೆ ಟೈಮ್ ಇಪ್ಪನಾಗ ಬುಕ್ ಓದುದು ಪೋಪಿನ್ ಈಜಿನ ಬೈಯಾಗ ಬತ್ತದ ಕೆಲವರ ಟೈಮ್ ಇತ್ತಂಡ ಬುಕ್ ಹೋದ್ವೆ ಓಕೆ ನನ್ನ ಟಿಫಿನ್ ಪಾಡು ಅಮ್ಮ ಪಾಡು ಚಿಂತೆ ഇനി വെണ്ണ പനീർ ബിരിയാണി സ്പെഷ്യൽ അമ്മ പാപ്പ പേര് വെച്ചാൽ ദീത്തേര് മഞ്ഞൾതായ പാടുതിനിയേ ഏടാൻ പറയ കാണെ എന്ന ഗാഡി ಎಲ್ಲರೂ ಲುಟ್ಟು ಬರ್ತೀನಿ ಅವಳು ಒಂಜಿ ಬೇಗ ಹತ್ತಲು ಬತ್ತೇರು ದೈನಪ್ಪು ಬತ್ತೇರು ಬಾಯ್ ಬಾಯ್